ಬಿಗ್ ಬಾಸ್ ಕನ್ನಡ ಸೀಸನ್ 12 ಮುಗಿಯೊಂದು ಬರೋನುಂಡು ಅಂಡ್ ನಮ್ಮ ಕುಡ್ಲದ ರಕ್ಷಿತ ಗೆಂದು ಬರ್ಪಿನ ಸಾಧ್ಯತೆಲು ತೋಜುಂಡು ನೆತ್ತ ಬಗ್ಗೆ ಜನಕ್ಲಿನ ಅಭಿಪ್ರಾಯ ದಾದೊಂಡು ಕೆನ್ಗ ಇರ್ ಬಿಗ್ ಬಾಸ್ ತೂಪರ ಆಬ್ವಿಯಸ್ಲಿ ತೂಪೇನ್ ಇಷ್ಟ ಮಸ್ತ್ ಟಾಪ್ 3 ಕಂಟೆಸ್ಟೆಂಟ್ಸ್ ಇಯರ್ ಐಟ್ ಫಸ್ಟ್ ರಕ್ಷಿತಾ ನೆಕ್ಸ್ಟ್ ಗಿಲ್ಲಿ ನೆಕ್ಸ್ಟ್ ರಘು ಐಟ್ ಇಯರ್ ಫೇವರೇಟ್ ಐಟ್ ರಕ್ಷಿತಾನೆ ರಕ್ಷಿತನ್ ಮಿಸ್ ಮಲ್ಬರೇಜ್ ರಕ್ಷಿತಾಗೋಸ್ಕರನೇ ಬಿಗ್ ಬಾಸ್ ತೂಪಿನ ರಕ್ಷಿತನ ದಾದ ಕ್ವಾಲಿಟಿ ಮಸ್ತ್ ಇಷ್ಟ ಅಲ್ಲಿ ಸ್ಟ್ರೈಟ್ ಪಾತಿರೋಲ್ ಪಾಪ ಭಾಷೆ ಬತ್ತಿಜಿನಲ್ಲ ಕನ್ನಡ ಒಂಚು ಮಂತದ್ದು ಪುರ ಪಾಪ ಅಲ್ಲೇ ಪನ್ನೀರ್ ಬರ್ಪುಜಿ ಅಂಚ ಇಂಚ ಅಂದಕ್ಲಿನ ಬಗ್ಗೆ ಪುರ ಅಂಡಲ್ ಅಲ್ಲಿ ಮ್ಯಾನೇಜ್ ಮಂತದ್ದು ಪುರ ಪೋಪಲತ ಅವು ಮಸ್ತ್ ಇಷ್ಟ ಸ್ಟ್ರೈಟ್ ಪಾತಿರೋಲ್ಲ ಅಲ್ಲಿ ಈ ರೀಸೆಂಟ್ ಆದ್ ಆಲ್ ಒಂಜಿ ಸರಿ ಬುಡ್ದು ಪೋಯಲ್ ಕುಡ ಬತ್ತಲ್ ಕುಡೊಂದ್ ಸರಿ ಬುಡ್ದು ಪೋಯಲ್ ಕುಡರ ಬತ್ತಲ್ ಸೀಕ್ರೆಟ್ ರೂಮ್ ಬುರ ದೀತೇರ್ ಆ ವಿಷಯ ಅದೇ ಇರ್ನ ಒಪಿನಿಯನ್ ಸೀಕ್ರೆಟ್ ರೂಮ್ ಅಲ್ಲೆಗ್ಲ ಧ್ರುವ ಅಂತ ಗಪ್ಪ ಗಪ್ಪ ಗಲಾಟೆ ಅವದಿತ್ತು ನಾವೆಂತ ಮಸ್ತ್ ತೆಲ್ತದಿನಲ್ಲ ಉಂಡು ಮಸ್ತ್ ಫೋನಗಂತೂ ಮಸ್ತ್ ಇಜ್ಜಿನಲ್ಲ ಎಂಕ್ಲೆ ಬೇಜಾರಾಪಿನಿ ಬೇಗ ತೂದು ಎಂಚಿನಲ್ಲ ಅಲ್ಲಿ ಫೋನಾಗ ಎಂಕುಲ್ಲ ಬುಲ್ತದ ಒಟ್ಟಿಗೆನೆ ಅಚ್ಚ ಬಂದಾಗ ಮಸ್ತ್ ಖುಷಿ ಅಂದು ಪಿರ ಬತ್ತಲತ್ತ ಅಂದ್ ಆತೆ ವಿನ್ನ ಓಡೋದು ಬಂದೆಂಗೆ ನಾಶ ಆತೆ ಥ್ಯಾಂಕ್ ಯು ಮ್ಯಾಮ್ ಥ್ಯಾಂಕ್ ಯು ಸೋ ಮಚ್ ಮಚ್ ಬಾಯ್